ಅಜಿಲರು ಪಂಡಿ ಮಾತೆರುಗು ತತ್ತೆರು ಪನ್ಪುನ ಒಂಜೇ ಕಾರಣಗೂ ಅಜಿಲ ಸೀಮೆಡು ಅಜಿಲೇರು ಸೈಯಂದೆ ನೀರು ಮುಟ್ಟ ಎಂದು ಭಾಷೆ ಬಾರ್ದು ಬತ್ತನೆ ಮಾಮಣ್ಣಗಲ ಸಮಾಧಾನ ಬಂತೆ ಬೊಳ್ಳೂರುಡು ಏರಿಯಾ ಅಲ್ಪ ಇರುವತ್ತವರೆಗೂ ಭಯ ಅಲ್ಪಲ ತೋಜು ಜನ ಇಂಚು ಇಂಚು ಮಂಡ ಅಲ್ಪಲ ಬೊಳ್ಳೂರು ಡುಳ್ಳೇರು ಮಂಡಿ ಪೆರಿಂಜಾಡು. ಅಂದು ಪೆರಿಂಜಾಡು ಮಂಡ ಅಲ್ಪಲ ಜನ ಏರ್ ಬೋಡಿ ಅನಿಕೆ ಎಂಕ್ ಪೂಂಜೇರು ಬೋಡು ಒಲ್ತ ಪುಂಜೇರು ಅವು ಆ ಜನ ದೇವ್ ಪೂಂಜೇರು ಪೆಟ್ಟುದಾರೆ ಪೆಟ್ಟಿದ್ದಾರೆ ನೀ ಗುರ್ತುಂಡು ಗುರ್ತದಾನಪ್ಪ ಗುರ್ತಜ್ಜಂದೆ ಅಂದ. ಬುಕ್ಕ ರಡು ಮೂಜಿ ತಿಕ್ಕಡಾಜಂತ ಮರ್ಯಾದೆ ಅನಿ వచ్చిన ಇಂಚೆಯ ಮುರನಂಜಿ ತಿನ್ನಪ್ಪೆ ಕಲಿತ ಗುತ್ತಿಗೆದ ಜನ ಉಂತ ದೀತಿದ್ದಾರೆ ದೇಗಿಯ ಈ ಜನ ಕಲಿ ಬರ್ತನೆ ಕೊರಿಯರ್ ದುಡ್ಡು ಇಜ್ಜಿ ಬುಕ್ಕ ಎಂಡಕ್ಕೆ ಶೆಟ್ಟು ಒಂಜಿ ಸಾರ ತಪ್ಪು ನೆಂದಿಜ್ಜಿ ಬುಕ್ಕ ಯಾನಾರ್ನ ದುಡ್ಡು ಕೊರ್ತು ಎಂಕ್ಲ ದುಂಬುದ ಗುರ್ತೊಂಡೆ ದುಂಬುದ ಗುರ್ತೊಂಡ ಒಂಜಿ ದಿಕ್ಕಡು ಕೋರ್ದ ಕಟ್ಟದ ಅಲ್ಪ ದೂದು ಕಟ್ಟದು ಈ ಜನ ಕೊರಿಯರ ದುಡ್ಡು ಇಜ್ಜಿ ಅಲ್ಪ ಆಕಳು ಉಂತಾದಿದ್ದೀರಿ ಬುಕ್ಕ ಎಂಡ ಒಂಜಿ ಸಾರಪ್ಪಂಡೆ ಯಾನೆ ಕೊರ್ದು ಆ ಜನನು ಕಡಪುಂಡು ಅಂಚ ಗುರ್ತ ಬಾರಿ ಗುರ್ತೊಂಡಿ ಮುಳ್ಳುಳ್ಳರಿ ಅಂದ ಮುಲ್ಪನಲ್ಲಿ ಅಂದ ಒಲ್ಪೊಲ್ಲಿ ಯಾನ ಕೈ ಬರ್ದು ದುಡ್ಡು ಕೊರತೆ ಗೊತ್ತೇ ನಾನು ಕೋರ್ದ ಕಟ್ಟಾಡು ಮೋಸ ಮಾಡ್ತೇನೆ ಗುರ್ತ ಗುರ್ತಜ್ಜಿನ ಮಂಡ ನಾಡ್ದು ಕಡೆ ಮಲ್ಪಿರುತ್ತೆ ಐಕೆ ಗುರ್ತ ಬರ್ತಾನೆ ಯಾನ ಅಂಗಡಿ ಹಿಡ್ದು ಬರ್ತೀನಿ ಸಾಲ ಮಲ್ತು ಜಾನ ಎರಡಲ್ಲ ಓ ಅಂಗಡಿ ಅವತ್ತಿ ಓಕ ಬೈಲ ಅಂಗಡಿ ಎರಗಡ ಪುಣ್ಣಿ ಆ, ಅಪ್ಪೆ ಗಡ ಪುಣ್ಯ ನಿನ್ನ ಅಪ್ಪೆಗಳ ಎಂಕಲ ದಾನ ಸಂಬಂಧ ಏರಿ ಎನ್ನಪ್ಪೆ ఒక ಅಪ್ಪೆ ಬಂಡ ಏರ ಪರಬ್ಬು ಹಾಲು ಕಡ ಪುಣ್ಯ ಬಿಡಿ ಎಲ್ಲಂಜಿ ಸೈಯಾಡು ಸಾವೇತಿ ಗೌಜಿಡ್ ಮಲ್ಪೇತುಂಡೆ ಮಸ್ತ್ ಜನ ಅಂಚೆನೆ ಅಲ್ಪುಣಿ ಅಂದು ಜೋಡಿಪುನಗ ಸಾಂಕುಜೇರು ಸಾವುಗ ಔಜಿಡು ಮಲ್ಪ ಎನ್ನ ಅಪ್ಪೆತ್ತಿ ಓಕೆ. ಮುರಾಣಿ ಮಹಾರಾಣಿ ಹಾ ಸೋಮಲದಿ ಅಂದು ಅವು ವಿಷಯ ಬಾರಿ ಮಲ್ಲೇಡು ಆ ಬಂಡ ಒಂದು ದನಿಕುಲು ಇಜ್ಜೇರಲ್ಪ ಅಂಚ ಈರ್ ಬರೋಡಿಗೆ ಐಕ್ ದನಿಕುಲು ಇಜ್ಜೆಂದು can ಬರೋಡು ಅಂಚೆತ್ತು ಐಕ್ ಈರೆ ಗೊಂಜಿ ಕೊರಿಯರೆ ಬಂತೀರಿ ಕರ್ಪಣ ಮುಚ್ಚಿ ಪೆಟ್ಟಾಕಿ ಒಳ್ಳೆ ಓಲೆ ಅವೇ ಬರ ಉಜ್ಜ ಇಟ್ಟು ಬಂಡೆ ವಿಷಯ ಎಂಚ? ವಿಷಯ ಅವೇ ದನಿಕುಲು ಇಜ್ಜೇರು ಅಂಚ ಈರ್ ಬರೋಡು ಮಲ್ಲಕಲಿ ಎಂಕ್ಲೆಗ್ದಾಯ್ ಪಾಪ ಅವ ಮಲ್ಲ ತುಪ್ಪ ಮೆಲ್ಲಗಿಂಚಲ ಅಚ್ಚರ ಒಂಜಿ ಬೇಲೆ ತಾಕು. ಅಲ್ಪ they ಸೇನಿರ್ ಅಂತ ಏರೇನು ಸೇನಿರ್ ಶೇನೇರ್ ನೋಯ್ವಟ ಒಂದು ಉದನ್ಯ ಮುರಾಣಿ ಆ ಜನ ನಿಕ್ ದರ್ಖಾಸ್ ಮಲ್ಪದು ಕೊರ್ಪೆಂದು ಮುಪ್ಪ ರೂಪಾಯಿ ಇತ್ತು ನಿಂದೆ ತೊಂದು ಉಂಡ. ಎಂಚ ಗೇನದಿದ್ದು ಏರೆಗಾರ ನಮ್ಮಗಳ ಹತ್ತು ಕೊರ್ತೆಂದಿದ್ದು ಶೇನೇರ್ ನಕಲ ಒಯ್ವಟೆ ಅವನು ಅಂದ ಹ್ಞೂ ಅವ ಮಾಗಣ ಸೇನಿರ್ ಅತ್ತಿಯ ಬೊಕ್ಕ ಅವು ಬುಡ್ದ ಸೇನಿರ್ ಬುಡಿದ ಶೇನೇರ್ ಅಂದ ಹಾಂ ಚಡ್ಡು ಉಂಡುದು ಉನ್ನ ಅವು ಆ ಪಲ್ಲರ ಪಲ್ಲಾರ ಉಣುಪು ಜನ ಉನ್ ಉನ್ನ ಉನ್ನ ಸ್ವಲ್ಪ ಜಂಚ ಮಾತ ಅಂದ್ ಏನೇ ಶೆಟ್ನಕಲ್ನ ಇಲ್ಲ ಉನ್ನಾయి ಜಂಪದಿನಿ ಅಂಜನ ಪಲ್ಲರ ಶೆಟ್ನಕಲ್ನ ಕಾರ್ಯಕ್ರಮ ಒಟ್ಲ ಉನ್ನಾయి ಅಂಜನ ಗಂಜಿ ಅಂಡ ರಡ್ಡು ಬಟ್ಟಳು ಉಂಟು ಶೆಟ್ರನಕಲ ಕಾರ್ಯಕ್ರಮ ನೋಡಿ ನಿಕ್ ವನಸು ಕೊರಂಡತ್ತ ಉಂಪುನಿ ಮಂಗ ಬಿಡು ಹಾಂ ಹ್ಞೂ ಬೊಕಂಜನ ಅವು ಎಂಬರ್ರಡಪ್ಪ ಒಂದು ಸೇನಿರ್ ಆವ್, ಆವ್, ಆ. ಅಲ್ಪ ಕೊಟ್ಟಾರಿ ಬಣ್ಣ ಆ. ಅದೆಲ್ಲ ಕಾಸು ಕೊಡು. ಅವು ಅವು ಕಾಸು ಕೊರ್ದು ಎನ್ನ ಲೆಕ್ಕಗೆ ಬರೆಯೋದು ಅವು ಜಿಜ್ಜಿ ಎನ್ನಲೆ ಬರ್ತೆ ಇಂದ ಅಣ್ಣ ಅವು ಕಟ್ಟಪ್ಪನ ಏರ್ ನಾವು ನಿನ್ನ ಅಮ್ಮನ ಎನ್ನ ಇಲ್ಲದೆ ದುಡ್ಡು ಕಟ್ಟಬನಿ ಬೇತೆ ಉಂಡೆಯಾ ಏರ್ನ ಎಂಕಲ್ ನಾನೇ ಅನ್ನ ಇರ್ನಾನೆ ಯಾನೆ ಕಲೈನ ತಾರಾಣ ಒಂಜಿ ಐವತ್ತು ತುಂಬುವೆ ಬೇರೆ ನಿನ್ನಡ ಏತು ದುಂಬು ಎಂದು ಕೇಂಡೆ ನಾನು ಅತ್ತೆ ಕೊಂಜಿ ರಡ್ಡು ಚೆಂಡೆಲ್ ಬೋಡು ಅಂಚಂಡ ಅವಳು ಕುರ್ವಾಯಿ ಒಕ್ಕದನ ಇಪ್ಪುಡು ಚೆಂಡೆಲ್ ಅತ್ತಿ ಬೊಕ? ನುಂಗೇಲು ಬಣ್ಣಂಗಾಯಿ ಕಾರಾಯ ಅಂದು ಒಂಜಿ ಪತ್ತು ಕೊಂಡು ಪತ್ತ ಐವತ್ತು ತುಂಬುವೆ ಈ ತುಂಬಡಿಯ ಯಾನು ಕೊರಡತ್ತ ಅವು ಅಯ್ಯೋ ಪತ್ತು ಕೊಂಡು ಆ ಪತ್ತ ಇಂದು ಆ ಬಸಲ್ ದಂಪ ಏರ್ ನಂಬೆ ಬಸಲ್ ದೊಕ್ಕ ನಿನ್ನ ಸಿದ್ಧಮನ ಎನ್ನ ಇಲ್ಲದೆ ದುಡ್ಡು ಎನ್ನ ನೆತ್ತ ಮಾರೆ ಎನ್ನ ಪುಡಿಯತ್ತಿಗೆ ಬಸಲ್ ಅಂದ್ರೆ ಬಾರಿ ಇಷ್ಟ ಅಂದು ಆ ಎನ್ನ ಪುಡಿಯತ್ತಿ ಬಂಜಿನಾಲ ಅಂಚ ಒಂಜಿ ಬಯಕೆ ದನಿ ಬಸಲೇನೆ ಮಲ್ಪುಗ ಒಂಜಿ ಬೇಲೆ ಅಲ್ಪ ಅದೇ. ಬಸಲ್ ಹಾಕೊಂಡು ನಾಲ್ಕು ಕೊಡಿ ಹಾ. ಬೊಕ್ಕ ಬಪ್ಪಂಗಾಯಿ ಉಂಡತ್ತ ಹಾ. ಪಜ್ಜಿ ಬಪ್ಪಂಗಾಯಿ ಕಜ್ಪು ಕೊಡು ಬಸಲ್ ಈರು ಬಪ್ಪಂಗಾಯಿ ಕೊರ್ ಪದೇ